ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನಿತ್ತೆ ಶ್ರಾವಣ ಮಾಸದ ಪೂಜೆಗೆ ಬಂದಿಲ್ಲ ಮಂದಿರಡು ಇನ್ನಿತ್ತೆ ಔಟ್ಫಿಟ್ ಈ ಸಾರಿ ಸಾದಿರಿ ನಡ್ತೊಂದು ಬಂದಿಲ್ಲ ಒಂದು ಚೂರು ಫೈರ್ ಉಂಡು ಇದು ಸ್ವಲ್ಪ ಜಲಪಾತದ ಲೆಕ್ಕ ಕಿನ್ನಿ ಜಲಪಾತ ಮಿತ್ತು ಗುಡ್ಡೆ ಬರ್ತೊಂದುಲ್ಲ. ಹಿಂದುವೆ ಮಂದಿರ, ಶ್ರೀ ಚಾಮುಂಡೇಶ್ವರಿ ಮಂದಿರ, ಯಕ್ಷಗಾನ ಸಂಘನೆ ಒಂದು ಅಪ್ಪೆ ಈಗ ನಾನು ಹೇಳೋದೇನೆಂದರೆ ಭೀಷ್ಮನನ್ನು ಸೋಲಿಸಲಿಕ್ಕೆ ಸರಿ ಇದ್ರೆ ನನಗೆ ತಾಕತ್ತು ಇದ್ರೆ ನೀನು ಬಂದ ನಾನೊಟ್ಟಿಗೆ ಭೀಷ್ಮನನ್ನು ಸೋಲಿಸಿ ನೀನು ನಮ್ಮ ದೇವರೇ ಕಣ್ಣು ನೋಡತ್ತೆ, ಮೂಗು ನೋಡತ್ತೆ, ಹಣ್ಣು ನೋಡತ್ತೆ.
ಇತ್ತೆ ತಾಲ ಮದ್ದೆಲ್ಲಾಂಡು ಈತ ಅಪ್ಪೆನ ಪೂಜೆ ಮಹಾಪೂಜೆಗೆ ಪುರ್ತಾಂಡು ಇಂಥ ಭಾಗವತಿಕೆ ವೀಡಿಯೋ ಬೊಕ ಚಾಮುಂಡೇಶ್ವರಿ ಅಪ್ಪನ ವೀಡಿಯೋ ಇಷ್ಟ ಆಗಿ ಲೈಕ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀವಿ, ಶೇರ್ ಮಾಡ್ಕೊಳ್ಳಿ. ಮಾತೆರೆಗಳ ಚಾಮುಂಡೇಶ್ವರಿ ಅಪ್ಪನ ಆಶೀರ್ವಾದ ಉಪ್ಪಾಡು ಮತ್ತು ಪೂಜೆಗೆ ರೆಡಿಯಾಗಿ ಮಹಾಪೂಜೆ ಆವೊಂದುಂಡು. ಇನಿ ತಪ್ಪೆನ ಅಲಂಕಾರ ಇಂಚೆತ್ತುಂಡು ಭಾರಿ ಪೊರ್ಲುದೊಂಜಿ ಮಲ್ಲಿಗೆದ ಅಲಂಕಾರ ಇನಿತ ಅಪ್ಪೆನ ತೂದು ಬತ್ತು ಪ್ರಾರ್ಥನೆ ಅಂತ ಒಂಜಿ ಮನಸ್ಸು ನೆಮ್ಮದಿ ಇಪ್ಪುಂಡು. ನಮ್ಮ ಇಂಚಿನ ಕಷ್ಟ ಇತ್ತುನಲ್ಲ ಪಂಡನ ಅಪ್ಪೆನ ಸನ್ನಿಧಿಡು ಒಂಜಿ ಮನಸ್ಸು ಶಾಂತಿ ಇಪ್ಪುಂಡು. ಚಾಮುಂಡೇಶ್ವರಿ ಅಪ್ಪೆ ಚಾಮುಂಡೇಶ್ವರಿ ಅಪ್ಪೆನ ಸನ್ನಿಧಿಡು ನವರಾತ್ರಿಗೆ ಎಡ್ಡೆ ವಿಜೃಂಭಣೆಡ್ ಪೂಜೆ ಆಪುಂಡು. 10 ದಿನ ಪೂಜೆ ಉಂಡು. ಯಕ್ಷಗಾನ ತಾಳ ಮದ್ದಲೆಲ ಉಂಡು. ಬೇತೆ ಬೇತೆ ತಿಕ್ಕಿಡು ಬತ್ತದ ತಾಳ ಮದ್ದಲೆ ಬತ್ತದ ಮಂತುದು ಪೋಪೆರ್ ಅಪ್ಪೆನ ಕ್ಷೇತ್ರಡ್. ಇನಿತ ಭಾಗವತೆರ್ ದಯಾನಂದ್ ಕುಮಾರ್ ಪಾವೊರು ಎನ್ನ ಚಿಕ್ಕಯ್ಯನ ಆಪುಂಡಾರ್ಲ. ಇಂದು ಪಿದಾಯಿ ಗುಳಿಗನ ಕಟ್ಟೆ ಮನಸನ್ನು ಪೆರಪು ಪಾಯಸ ದಿಯ ಬಣ್ಣಗ ದೇವೆಗ್ ಅಡ್ಡ ಬುರ್ದು ಬರೋಂದುಲ್ಲೆ. ಇದು ಅನಸ್ಮಾತ್ ಆದು ಇಲ್ಲಡ ಬರೆಯರು ಪಿದಾಡೊಂದುಲ್ಲೆ ಮಂದಿರಡು ಫ್ರೆಂಡ್ಸ್ ಯಾನಿತ ಪೋಂದುಲ್ಲ ಇಲ್ಲಡೆ ಪೂಜೆ ಮಾತಾಂಡು. ಇದು ಅಲ್ಪನೆ ತಿರ್ತಿಲ್ಲದ ಪೂ ಶೂಟ್ ಮಾಡ್ತೊಂದು ಬತ್ತೆ. ಇದು ಜುಂಬುಲಿದ ಮರ ಒಂತೆಂತೆ ಜುಂಬುಲಿ ಆವೊಂದುಂಡು. ಯಾನಿತ್ತೆ ತೋಟಡ್ ನಡ್ತೊಂದು ಬರೋಂದುಲ್ಲೆ ಇಲ್ಲಡೆ. ಗಾಂಧರ ಮುಂಚಿ ಇದು ಜಾಯ್ಕಾಯ್ದ ಮರ ತೋಟದ ನಡು ಮಸ್ತ್ ಉಂಡು. ಜಾಯ್ಕಾಯ್ದ ಮರ ಜಾಯ್ಕಾಯ್ಗೆ ಮಸ್ತ್ ರೇಟ್ ಉಂಡು. ಎಡ್ಡೆಲ ಹೆಲ್ತ್ಗ್ ನೇನು ತೂಲೆಗೆ ನೀಲಿ ನೀರು ಎನ್ನ ಡ್ರೆಸ್ಸೆಲ್ಲ ಅವಳ ಮ್ಯಾಚ್ ಆವುಂಡು ಶೋಕ್ ಉಂಡು ಕಲರ್ ತೂಲೆ. ಇದು ತೋಟದ ನಡುಟ್ರೆ ಸಾದಿ ಪೋಂದುಲ್ಲೆ ನಾನು ಅಂತೆಂಡು ನಮ್ಮೆಲ್ಲಡೆ ಎತ್ತಿಯರೆ ಇನಿ ಪೂಜೆಗೆ ಪೋದು ಭಾರಿ ಖುಷಿ ಆದ್ರಿ. ಇದು ಶ್ರಾವಣ ಮಾಸದ ಪೂಜೆ ಉಂಡು. ಒಂದು ಉಪ್ಪಂಗಾಯ್ತಲೆ ಮರ ಬಗ್ಗನಿಟ್ಲಾಗ್ತಾನೆ ಒಂದು ಕೈತಲ್ದನೆ ಕಂಡ ಇಲ್ಲಡೆ ಬತ್ತಿತ್ಯ.